chilli? Huh? Eating pulse. Oh, can I get one? Can I get one? Only one is ಹಲೋ ಫ್ರೆಂಡ್ಸ್, ನಮಸ್ಕಾರ. ಇಂಚೋಣ ಮಂತೆಲ್ಲ ತುಲೆ ಇನ್ನಿತ್ತೊಂಜಿ ಸಂಡೆದೊಂಜಿ ಎಂಕ್ಲ ಜರ್ನಿ ಪಂಡ ಹೆಸರುಗಡೆ ಬೋಂದಿಲ್ಲ ಎಂಕ್ಲ ಮಸ್ತ್ ದಿನ ಉಂಡು ಮಂಚಿಲ ಔಟಿಂಗ್ ಪೋಂದೆ ಕೋಡೆ ಮುರಣಿಯವರು ಪೋದು ಬರ್ತದೆ ನಂಗೆ ಬೇತೆಗೆ ಇನಿ ಒಂಜಿ ತೀಕ್ ಪೋಂದಿಲ್ಲ ಸೋಲೋ ಟ್ರಿಪ್ ಅವು. ಸೊ ಫ್ಯಾಮಿಲಿ ಎಲ್ಲ ಇಜ್ಜಂಡೆ ಏನು ಒರಿಯ ಬೋದತ್ತನೆ ಇನ್ನಿತ್ತಲೆ ಫ್ಯಾಮಿಲಿ ಜೊತೆ ಅದು ಎಂಕ್ಲ ಪೋಂದಿಲ್ಲ. ಸಿಕ್ಕಾಪಟ್ಟೆ ಒಂಜಿ ಎಡ್ಡೆ ವ್ಯೂ ಉಂಟು ಅದೇ ಸಿಕ್ಕಾಪಟ್ಟೆ ಅದೊಂಜಿ ಈ ರೀತಿ ನಿಗ್ಲಿಗೆ ತೋಜಂಡದೆ ಪಂಡ ಈ ಶೂಟಿಂಗ್ ಪೂರ ಮನ್ಪಣಾಗ್ಲೆ ಮಸ್ತ್ ಎಡ್ಡೆ ಉಂಡು ಪಂಡ ಈ ಒಂಜಿ ಪ್ಲೇಸ್. ಸೊ ರೆಡ್ ಸೈಡ್ಲ ಬೆದ್ರ ಪುಂಡೆಲು ಅಲ್ಲೇ ನಿಗ್ಲೆ ಸೀಟ್ ಅದು ತೀರ್ದಿಕೊಂಡು ನಿಗ್ಲೆ ಈ ರೀತಿ ಹಿಡಿದ್ರೆ ಆ ಸೈಡ್ಲ ಈ ಸೈಡ್ಲ ಪಂಡ ಮಧ್ಯಡು ಇಂಚ ನಡ್ತೊಂದು ಪೂರ ಬರೀರ ಮಾರಿ ಮಸ್ತ್ ಶೋಕ ಆಪಣ ಇಂಚ ಅದು ತುಳೆ ಈ ರೀತಿ ಉಂಟು. ಆ ಥರ ಮುಟ್ಟಲ್ಲ ಉಂಟು 5 ಕಿಲೋಮೀಟರ್ ದೂರ ಉಂಟು ತುಳೆ. ಈ ಒಂಜಿ ಬೆದ್ರ ಮುಂಡಲದ ಮಧ್ಯಡು ಪೋಂದುಲೆ ತುಳೆ ಈ ರೀತಿ ಜನಕ್ಕೂ ಉಳ್ಳೇರಪ್ಪ ಇಂಚ ಅದು ಸಿಕ್ಕಾಪಟ್ಟೆ ಸೋಕ್ತೋಜುಂಡು ಈ ರೀತಿ ತುಲೈತೆ ಆ ಒಂಜಿ ವ್ಯೂ ಈತ್ ಪೊರ್ಲುಡೆ ತೋಜುಂಡು ಅನ್ನೋದಲೆ ತುಲೆ ನಿಗ್ಲೆ ತೋಯ್ತು ಸಿಕ್ಕಾಪಟ್ಟೆ ಫುಲ್ ಬೆದರು ಬಂಗೋ ತುಲ ಏತ್ ಸೋಕೊಂಡು ತುಲೆ ಇತ್ತದಲೆ ಫ್ಯಾಮಿಲಿ ಆಗಲಿ ಬರ್ತಾರೆ. ಇಂಚದಂಕ್ಲದ್ರೆ ಈ ಒಂಜಿ ಬೈದ ಟೈಮ್ ಇಡು ದೆತ್ತೊಲ ಈಗ ಬತ್ತನೆ ತೀರ ಅದು ಸಿಕ್ಕಾಪಟ್ಟೆ ಒಂಜಿ ಎಡ್ಡೆ ವ್ಯೂ ಉಂದು ಓಕೆನಾ. ಇಂಚಿನ ಪೂರ ನಾನಾ ರೀತಿಯ ವ್ಯೂಗಳು ಪೂರ ಈ ಬೆಂಗಳೂರು ಅನೇಕವಾದ ಉಪ್ಪುಡು. ಸೊ ನಿಗ್ಗೆಲ್ಲ ಒಂದು ಸರ್ತಿ ಈ ಒಂಜಿ ಪ್ಲೇಸಿಗೆ ವಿಸಿಟ್ ಮನ್ಪಳೆ ಅದವಂಗೋ ಅಂದಾತ ಅಂದ ಅಲ್ಲ ಲಕ್ಕೇಳ ಓಕೆ ಓಕೆನಾ ಫ್ರೆಂಡ್ಸ್. ಈ ಒಂಜಿ ವಿಡಿಯೋ ಇಷ್ಟ ಆದತ್ತು ಎಂಕ್ಲ ವಿಡಿಯೋಗೆ ಒಂಜಿ ಲೈಕ್ ಕೊರ್ಲೆ ಅಂಚನೆ ಎಂಕ್ಲ ಚಾನಲ್ ಸಬ್ಸ್ಕ್ರೈಬ್ ಅನ್ಪ್ಲೆ ಹೊಸ ಕಂಟೆಂಟ್ ಜೊತೆ ಎಂಕ್ಲ ಬತ್ತೊಂದು ಬಾಯ್ ಬಾಯ್. ಎಲ್ಲಿ ಒಂಜಿ ಫೋಟೋಶೂಟ್ಲ ಮಲ್ತಾರೆ ಬಂಗು ನಾವು ನಿದ್ರೆ ಲಕ್ಕದು ಒಂಜಿ ಬೋಸ್ ಮಂತ್ ಕೊರೋಂದಿಲ್ಲರು ಅದು ಯಾನ್ ಜಸ್ಟ್ ನಿಗ್ಲಿ ಬರೋ ಫೋಟೋ ಬರೋ ಅಂಚೆ ಬಂದ್ಪರ ತೀರ ಸರ್ತಿ ಎಂಚ ಅಂದ್ಪಂಡ ನಮ್ಮನ್ನ ಈ ಒಂಜಿ ಬ್ಯುಸಿ ಲೈಫ್ ಇಡು ಕೆಲವು ಸರ್ತಿ ಔಟಿಂಗ್ ಬರೋ ಹೋದಾನಾಗ ಒಂಚೂರು ಟೆನ್ಷನ್ ಆಪಿದ್ದು ಪೂರ ಫುಲ್ ಫ್ರೀ ಆಗ್ಬಿಡು. ಸೊ ಅಂಚಾದ ತುಲೆ ಈ ಒಂಜಿ ಪ್ಲೇಸಿಗೆ ಬತ್ತಾನಾಗ ಸಿಕ್ಕಾಪಟ್ಟೆ ಒಂಜಿ ಎಡ್ಡೆ ಒಂಜಿ ವ್ಯೂ ತಿಕ್ಕಂಡು ಪಂಡ ತುಯ್ಯರ್ ಪೂರ ಬುಕ್ಕಂತೂ ಶೂಟಿಂಗ್ ಪೂರ ಮನ್ಪಣಾಗ್ಲಿ ಸಿಕ್ಕಾಪಟ್ಟೆ ಎಡ್ಡೆ ಪ್ಲೇಸ್ ಒಂದು ಪಂಡ ಈ ಒಂಜಿ ಬೆದ್ರದ ಕೊಂಡ್ರಳದ ಪೂರ ತೆಗಳದಲೆ ಸಿಕ್ಕಾಪಟ್ಟೆ ಸೋಕ್ತೋಜನೆ ಈ ಥರದ್ದು. ಸೊ ಅಂಚ ಪೋಪುಣೊಂಜಿ ಮಧ್ಯಡ್ ಈ ಒಂಜಿ ಎಂಕ್ಲೆ ಒಂಜಿ ವ್ಯೂ ತೀರ್ದಿಕಂಡು ಅಂಚ ಜೋರ ಗಾಡಿ ಉಂಟದು ನೆಲ ತೂದು ಪೋಯಿನ್ ಪಂಡದು ಬರ್ತನೆ. ಓಕೆನಾ ಫ್ರೆಂಡ್ಸ್, ಇಂಥ ಬ್ಲಾಗ್ ಈ ರೀತಿ ಉಂಡು. ಓಕೆನಾ, ಬಾಯ್ ಬಾಯ್. ಈ ವಿಡಿಯೋ ನೀವು ಇಷ್ಟ ಆದತ್ತನ ಎಂಕ್ಲ ವಿಡಿಯೋಗೆ ಒಂಜಿ ಲೈಕ್ ಕೊರ್ಲೆ ಅಂಚನೆ ಎಂಕ್ಲ ಚಾನಲ್ ಸಬ್ಸ್ಕ್ರೈಬ್ ಅನ್ಪ್ಲೆ ಹೊಸ ಕಂಟೆಂಟ್ ಜೊತೆ ಎಂಕ್ಲ ಬತ್ತೊಂದು ಬಾಯ್ ಬಾಯ್.